ಪೋದು ಬಾಪ ಎಂಕಲು ಎಂಕಲು ಪೋದು ಬಾಪ. ಅಕ್ಲ ಕಣ್ಣಿಗೆ ಕುಂಟು ಕಟ್ಟಂಡಲ್ಲ, ಓಪನ್ ಮಂತ್ ದಾಂಡಲ್ಲ ಅಲ್ವ ಇತ್ತಿನ ಅಕ್ಲೆ ಬೋರ್ಡ್ ಇತ್ತಿನ ಐಟಮ್ಸ್ ಮಾತ ದೆತ್ತೊಂದಿರು. ಇದಕ್ಕೆ ಏತು ಕೊರ್ನಿ ಪನ್ನೆಗೆ ಮಸ್ತ್ ಬಚ್ಚಿದ ನಾವೇ ಎಕ್ಕರ್ ಬುರ ಕುತ್ತೊಂದುಂಡು. ಸ್ಮೂತ್ ಪಂಡ ನಮ್ಮ ಪಂಡಿ ಲಕ್ಕಕ್ಕೆ ಉಂಡು, ಆತ್ ಸಾಫ್ಟ್ ಉಂಡು. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನೆಲ್ಗೆ ಮಾಚರೆಗಳ ಸ್ವಾಗತ. ಇನಿ ಚೂರು ಎಂಕಲ ಔಟ್ ಸೈಡ್ ಪಿದಡೊಂದುಲ್ಲ, ಯಾನ್ ದೂರ ಪಿದಡೊಂದುಲ್ಲ ಅಂದಿತ್ತ ಪನ್ಪುಜಿ ನಿಕ್ಲೆಗ್. ದಾಯೆ ಎಂಕಲೆಗೆ ಗೊತ್ತಿಜ್ಜಿ ಕರೆಕ್ಟ್ ದೂರ ಪೋಂದುಲ್ಲ ಪಂದ್. ಅಂಚ ನಿಕ್ಲೆಗ್ ನಾನು ಎಂಕಲ ಅಲ್ಪ ತಿಕ್ವ. ಯಾನ್ ದುಂಬೆ ಪನ್ಪುಜಿ ಅಡೆ ಪೋಂದುಲ್ಲ, ಇಡೆ ಪೋಂದುಲ್ಲ ಪಂದ್. ದಾಯೆ ಯಾನ್ ಇತ್ತ ನಿಕ್ಲೆಡ ಪನ್ಪುನಿ ಬೊಕ್ಕ ಎಂಕ್ ಅಲ್ಪ ವೀಡಿಯೋಸ್ ಮನ್ಪೆರ ಆಪುಜಿ. ಅದಕ್ಕೋಸ್ಕರ ಒಂದು ಸಕ್ಸಸ್ ಅಂತ ಮಾತ್ರ ಯಾನ್ ಈ ವೀಡಿಯೋಸ್ ಪಾಡುವೆ. ಅದೇ ನೈನಿತ ಔಟ್ಫಿಟ್ ಸಿಂಪಲ್ ಆದ್ ಪಿದರ್ದೆ, ಸೂಡಿ ಪಾಡ್ದೆ ಚೂರು. ಬೊಕ್ಕಂದೆ ಏನೋ ಒಂಜಿ ಕ್ಯೂಟ್ ಬ್ಯಾಗ್ ಪತೊಂದೆ. ಅಂದೆ ಉಂದು ಬಂಗಾರು. ಅಂದೇ ನಮ್ಮ ಅಖಿರ ಮುಲುಲಲು ಮಸ್ತ್ ಜನ ಬಂದಿತ್ತಾರೆ. ಅಖಿರ ಮಸ್ತ್ ಕ್ಯೂಟ್ ಉಲ್ಲಲು. ಅಲ್ಲೇನು ಬ್ಲಾಗ್ ಕನಲೆ ಬಂದು ಅಂಚ ಅಂದೆ ಒರ್ತಿ ಕುಲೊಂದಲ್ಲ ಅವೇ. ಮೊಲೆ ನಿಂಕ್ ನಾಡು ನನೆ ಬೇರೆ ಆಪುಂಡು. ದಾಯೆ ಪಂಡ ಒಂಚೂರು ನಮ್ಮ ಇಲ್ಲದ ಡೋರ್ ಓಪನ್ ದಿಂಡಜ್ಜೆ ಪಿದೈ ಪೋದಾಪುಂಡು. ಅಕ್ಕಿ, ಅಕ್ಕಿ, ಹಾಯ್ ಬನ್ನೆ, ಹಾಯ್ ಬನ್ನೆ, ಹಾಯ್ ಬನ್ನೆ, ಇಡಸುಲೆ, ಹಾಯ್ ಬನ್ನೆ ಬಂಗಾರು. ದಾನೆ ಕುಲೊಂದಿನಿ, ದಾನೆ ಚಪ್ಪೆ ಬರ್ಬ ನಂಚಿ. ಹಾಂ, ಚೇಚುನೆ ಅಲ್ಲಿಗೆ ನಿದ್ರೆ ಜಾಸ್ತಿ ಅವೆ. ಅಂದೆ ಎಂಕಲ ಅಕ್ಕಿನ ಒರ್ತಿನ ಬುಡ್ದು ಪೋಂದುಲ್ಲ. ಅಲ್ಲಿಗೆ ಫುಡ್ ಮಾತ ಪಾಡ್ದೆ ಅನ್ನೆಟೆ, ಬಟ್ ಅಲ್ಲಿಗೆ ಮಸ್ತ್ ಉರುವಾಪುಂಡು. ಎಂಕಿಂಚ ಮೊಲೆನ್ ಬುಡ್ದು ಫಾರ್ಲ ಬೇಜಾರಾಪುಂಡು. ಏರ್ಲ ಇಜ್ಜೆರತ್ ಇಲ್ಲಡ್, ಬಟ್ ದಾಲ ಮನ್ಪುಜಲ್ ಜೆತ್ತೋನ್ವಲ್. ಜಾಸ್ತಿ ನಿದ್ರೆ ಮೊಲೆಗ್, ಅಂಚ ಬುಡ್ದು ಪೋಯರ ಆಪುಂಡು. ಪೋದು ಬರ್ಪ, ಪೋದು ಬಾಪ ಎಂಕಲು, ಎಂಕಲು ಪೋದು ಬಾಪ. ಇತ್ತ ಯಾನ್ಲ ಕಾರ್ತಿಲ್ಲ ನೆಟ್ಟಿಡ್ದು ಪಿದರ್ದ. ಬೊಕ್ಕ ಅಲ್ಪ ನನಾತ್ ಜನ ಜಾಯಿನ್ ಆಪೇರು. ನನಾತ್ ಜನ ಇಜ್ಜಿ, ಒಂಜಿ ಮೂಜಿ ಜನ ಜಾಯಿನ್ ಆಪೇರು. ಇತ್ತೆ ಸತ್ಯೋಗ ಎಂಕುಲು ಇತ್ತೆ ಮಲ್ಲೇಶ್ವರಂಗ್ ಪೋವೊಂದುಲ್ಲ. ಅಲ್ಪರ್ದು ಬೊಕ್ಕ ಓಡೆ ಪೋವೊಂದುಲ್ಲ ಅಂದ್ ಗೊತ್ತಿಜ್ಜಿ. ವಿಜಯ್ ಎಂಕುಲ್ನೊಟ್ಟಿಗೆ ಇಜ್ಜೆರ್ ಇತ್ತೆ, ದಪ್ಪಂಡ ಆರ್ ಆಫೀಸಿಗೆ ಪೋತೇರು. ಅಂಚ ಕಾರ್ತಿಗಿನಿ ರಜಾ, ಎಂಕುಲೆ ಉಲ್ಲ. ಸೊ ಎಂಕಲೆ ಪಿದಾಡ್ನಿ. ನನ್ನ ಬೊಕ್ಕ ಬಯ್ಯ ವಿಜಿ ಬತ್ತದು ಬೊಕ್ಕ ದಾದಲ ನೈಟ್ದ ಪ್ಲ್ಯಾನ್ ಮನ್ಪೊಡು ದೂರಲ್ಲ ಪೋಪುನಿಂದ್. ಇತ್ತೆ ಸದ್ಯಕ್ಕೆ ಎಂಕುಲೆ ಪೋವೊಂದುಲ್ಲ. ಬಲೆ ನಿಕಲ್ಲ ಎಂಕಲ್ನೊಟ್ಟಿಗೆ, ಎಂಕುಲು ದೂರ ಪೋಪ, ಅಲ್ಪ ದಾದ ಮತ್ತ ಮನ್ಪೊ ಬಂದು ನಿಕಲ್ ಈ ವಿಡಿಯೋ ಕಂಟಿನ್ಯೂ ತೂಲೆ ಪನೊಂದು ಏನದ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲ. ಎಂಕಲ್ ಇತ್ತೆ ಒಂಜಿ ಫಸ್ಟ್ ಇತ್ತೆ ಒಂಜಿ ದೇವಸ್ಥಾನಕ್ಕೆ ಬೈದ. ಯಾನ್ ಫಸ್ಟ್ ಟೈಮ್ ಮಾತ ಬರೋಂದುಲ್ಲೆ. ತೂಕಲ್ಪ ಉಲಾಯಿ ಪೋದು ಎಂಚ ಉಂಡೊಂದು. ನೆಟದ ಬಗ್ಗೆ ದಾಲ ಪಾತೆರ ಪೊಪ್ಪುಜಿದ ಪಂಡ ನಮಕ್ ಗೊತ್ತಿಜ್ಜಂದೆ ಒಯ್ತ ಬಗಲ ಪಾತೆರ ಬಲ್ಲಿ ಅದೇ. ಜಸ್ಟ್ ನಿಕ್ಲೆಗ್ ನೆಟೆ ಎಂಚ ಉಂಡು ಪಂದ್ ತೋಪಾವೆ. ಎಂಕಲ್ ಬನ್ನಗ ಒಂಜಿ ಗಂಟೆ ಆದಿತ್ತು. ಅಂಚ ನೆಟೆ ದೇವಸ್ಥಾನ ಕ್ಲೋಸ್ ಆದಿತ್ತುಂಡು. ಅಂಚ ಎಂಕಲ್ ನೆಟೆ ಪಿದಾಯಿ ಕೈ ಮುಗಿತು ನನ್ನ ಪಿದಡುನಿ. ದೇವೇರ್ ತೋಜುವೆರ್ ನೆಟೆನೆ. ನಮ್ಮ ಅಂದೆ ಮೂಲು ಪಿದೈ ಉಂತುದು ಕೈ ಮುಗಿಂಡ ಅಲ್ಪ ಉಲಾಯಿ ದೇವೇರ್ ತೋಜುವೆರ್ ಹೋಗೋಪುರ. ಒಂದು ದೇವಸ್ಥಾನ ನಮ್ಮ ನೆಟೆ ಮಲ್ಲೇಶ್ವರಂದಲ್ಪ ಇಪ್ಪುನಿ. ಮುಲ್ಪ ಡೌಟು ನಮ್ಮ ನಾಗರ ಪಂಚಮಿ ದಾನಿ ಉಂಡಾಯ್ತು. ಅಕ್ಲಕ್ಲೆ ಬೈತ ಪೇರ್ ಮೈಪುನ ನಮ್ಮ ಮಾತ ತೂಪತೆ ಅವು ನೆಟೆ ಮಾತ ಮನ್ಪುರಾದಿಪ್ಪುಡು. ಅಂದೆ ಮೂಲೊಂಜಿ ನಾಗದೇವೆರ್ನ ಮೂರ್ತಿ ತೂಲೆ. ಎಂಗಿನ ತೂನಗನೆ ಒಂಥರ ಪೊಡಿಗೆ ಪೊಡಿಗೆ ಅವನುಂಡು. ಮಸ್ತ್ ಶೋಕ್ ಉಂಡು. ದೇವಸ್ಥಾನದ ಪಿದೆ ಬನ್ನಗನೆ ಒಂಜಿ ರಡ್ಡ್ ಗಂಟೆ ಆತುಂಡು. ಅಂಚಾದ್ ಎಂಕ್ಲ್ ಇತ್ತೆ ವನಸುಗು ಪಿದಡೊಂದುಲ್ಲ. ಎಂಕ್ಲೆಗ್ ಅಲ್ಪ ಮಲ್ಲೇಶ್ವರಂದಲ್ಪ ಒಂಜಿ ಮಚ್ಲಿ ಪನ್ಪಿನ ಹೋಟೆಲ್ ಇತ್ತುಂಡು. ನಮ್ಮ ಕುಡ್ಲದಕ್ಲನೆ ಹೋಟೆಲ್. ನಮಕ್ ಅಲ್ಪ ತುಳುವೆರ್ ತಿಕ್ಕಿರುಂದೆ ಪನೊಲಿ ದಾಯೆ ಪಂಡ ನಮಕಲ್ಪ ಕಂಪ್ಲೀಟ್ ಆಯಿನ ಒಂಜಿ ಕುಡ್ಲದ ವನಸ್ ಎಂಕ್ಲೆಗ್ ತಿಕ್ಕಂಡು. ಮೊಕುಲು ಮಾತ ಬಾಯ್ಲ್ಡ್ ರೈಸ್ ಆರ್ಡರ್ ಮಂತಿತ್ತೆರ್. ಆಂಡ ಯಾನ್ ಎಂಕ್ ವೈಟ್ ರೈಸ್ ಇಷ್ಟ ಪಂದ್ ಯಾನ್ ವೈಟ್ ರೈಸ್ ಆರ್ಡರ್ ಮಂತಿತ್ತೆ. ಒಂಜಿ ಮೀಲ್ಸ್ಡ್ ನಮಕ್ ಕಂಪ್ಲೀಟ್ ನಮ್ಮ ಕುಡ್ಲದ ವನಸ್ ತಿಕ್ಕುಂಡು. ದಾಯೆ ಪಂಡ ಐಟ್ ಕ್ಯಾಬೇಜ್ ಉಪ್ಪು ಕರಿ, ಎಟ್ಟಿಪೊಡಿ ಚಟ್ನಿ, ಅಂಚನೆ ಬಂಗುಡೆ ರೇಸ ಬೊಕ್ಕ ಬೊಲಿಂಜಿರ್ ಫ್ರೈ ಮಾತ ಐಟಮ್ಸ್ ಲ ಇತ್ತುಂಡು. ಬೊಕ್ಕ ಎಂಕಲ್ ಸೈಡ್ ಡಿಶ್ ಸ್ಟಾರ್ಟರ್ಸ್ ಪಂದ್ ಪ್ರಾನ್ಸ್ ಗೀ ರೋಸ್ಟ್, ಚಿಕನ್ ಸುಕ್ಕ ಬೊಕ್ಕ ಬೂತಾಯಿ ಫ್ರೈ ಅಂಚ ಮಾತ ಕೆಲವು ದೆತೊಂಡ. ಅಂಚ ಬಂಜಿ ಗಟ್ಟಿ ಆಂಡುಂದೇ ಪನೊಲಿ. ಬಾರಿ ಪೊರ್ಲುದ ವನಸ್ ಎಂಕ್ಲೆಗ್ ಮಧ್ಯಾಹ್ನ ಪೊರ್ತುಗು ತಿಕ್ಕುಂಡುಂದೇ ಪನೊಲಿ. ಇಂದೇ ಎಂಕ್ಲ ವನಸ್ ಮಾತಾಂಡು ಇತ್ತೆ ಎಂಕ್ಲೊಟ್ಟಿಗೆ ಎನ್ನ ಕಸಿನ್ ಜಾಯಿನ್ ಆತೆ ದಂಚು ತೂಲ ಮಾರ ಇಂಚಿ ಅಂಚ ನನ ಎಂಕಲ್ ದೂರ ದೂರ ಪೋಪುನಿಂದು ಗೊತ್ತುಜಿ. ದೂರಲ ಪಾರದಿಂದ ಅನ್ನ ವೀಡಿಯೋ ಕ್ಲಿಪ್ಪಿಂಗ್ಸ್ ಪಾಡುವ ಇಜ್ಜಿಂಡ ಡೈರೆಕ್ಟ್ ಇಲ್ಲಡೆ ಪೋದು ಬೊಕ್ಕ ನಿಕ್ಲೆ ತಿಕ್ವೆ. ಎಂಕಲಿತ್ತ ಇಲ್ಲಡೆ ರೀಚ್ ಆದಾಂಡ್ ಮಸ್ತ್ ಬಚ್ಚಿದ್ಂಡ ಅವೇ ಕೈಕರ್ ಪೂರ ಕುತ್ತೊಂದುಂಡು. ಕುಡೊಂಜಿ ವಿಷಯ ದಾದಂದ್ ಪನ್ಪೆ, ಯಾನ್ ಎಂಕ್ ಪಿದಾಯಿ ಪೋಯಿನಲ್ಪ ಪಾತೆರ ಮಾತ ಆಪುಜಿ. ಯಾನ್ ಐಟ್ ಮಸ್ತ್ ವೀಕ್ ಪಿದಾಯಿ ಪೋಯಿನಲ್ಪ ಪಾತೆರುನೆಟ್ ಮಾತ. ಪಂಡ ಎಂಕ್ ನರ್ವಸ್ ಆಪುಂಡು. ಬೊಕ್ಕ ನೆಟದ ಬಗ್ಗೆ ದಾಲ ಆತ್ ಗೊತ್ತುಲ ಇಜ್ಜತೆ. ನಮ ಗೊತ್ತಿಜ್ಜಂದೆ ಒಟ್ಟಾರೆ ಪಾತೆರಂಡ ಬೊಕ್ಕ ರಾಂಗ್ ಆಪುಂಡು. ಐಕ್ ಯಾನ್ ದಾಲ ಮನಿತೊಂದಿತ್ತಿಜಿ, ಜಸ್ಟ್ ವೀಡಿಯೋ ಕ್ಲಿಪ್ಪಿಂಗ್ಸ್ ಮಾತ ಮಾತ್ರ ಮಂತೊಂದಿತ್ತೀನಿ. ಬೊಕ್ಕ ಅಲ್ಪ ವನಸ್ ಮಾತ ಆದ್ ಎಂಕ್ಲ ಅಲ್ಪ ಮಲ್ಲೇಶ್ವರಂ ಸ್ಟ್ರೀಟ್ ಉಂಡತೆ, ಶಾಪಿಂಗ್ ಸ್ಟ್ರೀಟ್, ಅಲ್ಪ ಬರೋಂದಿತ್ತ. ಪೊಣ್ಣುಲು ಶಾಪಿಂಗ್ ಸ್ಟ್ರೀಟ್ ದಂಚಿ ಪೋಂಡ ಕೇನುನನೆ ಬೊರ್ಚಿ. ದಾಯೆ ಪಂಡ ಅಕಲ್ನ ಕಣ್ಣುಗು ಕುಂಟು ಕಟ್ಟುಂಡಲ ಓಪನ್ ಮಂತ್ ದಾಂಡಲ ಅಲ್ಪ ಇತ್ತಿನ ಅಕ್ಲೆ ಬೋಡಿತ್ತಿನ ಐಟಮ್ಸ್ ಮಾತ ದೆತೊನ್ವೆರ್. ಐಟ್ ಯಾನ್ಲ ಒರ್ತಿ. ದಾಯೆ ಪಂಡ ಯಾನ್ ಎನ್ನಿದೇ ಇತ್ತಿಜಿ ಅಲ್ಪ ದಾಲ ದಾದ ಅಲ್ಲ ಕೆಲವು ಐಟಮ್ಸ್ ದೆತೊನ್ವೆ ಪಂದ್. ಆಂಡಲ ಒಂಜಿ ರಡ್ಡ್ ಮೂಜಿ ಐಟಮ್ಸ್ ದೆತೊಂಡೆ ಯಾನ್. ಐನ್ ನಿಕ್ಲೊಟ್ಟಿಗೆ ಯಾನ್ ಶೇರ್ ಮನ್ಪೆ. ಫಸ್ಟ್ ಉಂಡತೆ ಯಾನೊಂಜಿ ಮೊಬೈಲ್ ಬ್ಯಾಕ್ ಕವರ್ ದೆತೊಂಡೆ. ಯಾನ್ ಇಂಚಿನ ಕವರ್ನ ಮಸ್ತ್ ನಾಡೊಂದಿತ್ತೇವೆ. ದಾಯೆ ಪಂಡ ಎನ್ನ ಒಂದು ಮಾಡೆಲ್ಗ್ ಇಂಕ್ ಇಂಚಿನ ಈ ಟೈಪ್ದ ಕವರ್ ಎಂಕ್ ತಿಕ್ಕೊಂದಿತ್ತಿಜಿ. ಯಾನ್ ಮಸ್ತ್ ಸಲ ತೂವೊಂದಿತ್ತೆ, ಎಂಕ್ ಜಸ್ಟ್ ಬ್ಲ್ಯಾಕ್ ಕಲರ್ ಮಾತ್ರ ತಿಕ್ಕೊಂದಿತ್ತೀನಿ. ಎಂಕ್ ಅವು ಇಷ್ಟನೇ ಇಜ್ಜಿ. ಐಕ್ ಒಂದು ಒಂಜಿ ತಿಕ್ಕಂಡು, ಅವೆ ಎನ್ನ ಎನ್ನಿಲಕನೆ ತಿಕ್ಕಂಡು. ಅಂಚ ಒಂಜಿ ದೆತೊಂಡೆ. ಇಂದಕ್ಕೆ ಒಂಜಿ ಖಾಲಿ 100 ರೂಪಾಯಿ ಕೊರ್ನಿ ಯಾನ್. ಅಂಚ ಎಂಕ್ ಇಷ್ಟ ಆಂಡ್, ಕಲರ್ಲ ಇಷ್ಟ ಆಂಡ್. ಬೊಕ್ಕ ಒಂಥರ ಶೋಕ್ ತೋಜುಂಡು ಸೆಲ್ಲಗ್ ಪಾಡ್ನಗ. ಅಂಚ ಒಂಜಿ ದೆತೊಂಡೆ. ಬೊಕ್ಕ ಇಂದೆ ಒಂಜಿ ಶಾಲ್ ದೆತ್ತೊಂಡೆ. ಎನ್ನ ಪೂರ ಶಾಲ್ ಊರುಡುಂಡಾವೆ. ಅಂಚ ಒಂಜಿ ವೇಲ್ ದೆತ್ತೊಂಡೆ. ಇಂದೆ ಮಸ್ತ್ ಸ್ಮೂತ್ ಉಂಡಾವೆ. ಇದಕ್ಕೆ ಏತ್ ಪಲ್ನೆಗೆ ನಿಕ್ಲೆ ಪನೋಲಿಯ ರೇಟ್ ಮಾತ. ದೆತ್ತುಲೆ ಇಂಚ ಮಾತಂಡಲೆ ಇಂಚ ಮಾತಂಡು. ಸ್ಮೂತ್ ಪಂಡ ನಮ್ಮ ಪಂಡಿ ಲಕ್ಕಕ್ಕೆ ಉಂಡು, ಆತ್ ಸಾಫ್ಟ್ ಉಂಡು. ಇಂದಕ್ಕೆ ಖಾಲಿಯಾನ 50 ರೂಪಾಯಿ ಕೊರ್ನಿ ಈ ಶಾಲ್ಗ್. ದೆತ್ತುಲೆ ಎಂಚ ಬೋಡುಂದೆ ಇಂಚಲ ಪಾಡು, ಇಂಚ ಪಾಡಂಡಲ ಶೋಕ್ ತೋಜು ಅತ್ತಂಡ. ಇಂಚ ಇಂಚ ನೆರಿ ನೆರಿ ಪತ್ತದ ಇಂಚ ಪಾಡಂಡಲ ಶೋಕ್ ತೋಜು. ಇದು ಸಾಫ್ಟ್ ಉಂಡು. ಅಂಚ ನಮಕ್ ಬೋಡಿ ತಿಲಕ ಉಂಟುಂಡು. ಅಂಚ ಒಂದೊಂಜಿ ಶಾಲ್ ದೆತ್ತೊಂಡೆ, 50 ರೂಪಾಯಿದ, 50 ರುಪೀಸ್. ಬೊಕ್ಕ ಕುಡೊಂಜಿ ಶಾಲ್ ದೆತ್ತೊಂಡೆ. ಏನ್ ಪಂಡ ಒಯ್ಕಾಂಡಲ ಡ್ರೆಸ್ಗೆ ಯೂಸ್ ಆಪುಂಡು ಪಂದ್. ಇಂದು ವೈಟ್ ವಿತ್ ಗೋಲ್ಡ್. ಇಂದುಲ ಮಸ್ತ್ ಡ್ರೆಸ್ಗೆ ಯೂಸ್ ಆಪುಂಡು. ಅಂಚ ಒಂಜಿ ಉಪ್ಪಾಡು ಒಂಜಿ ಒಡೆಲ ಪೋನಗ ಮಸರಗ್ ಆಪುಂಡತ್ತ ಪಂದ್ ಒಂದು ರಡ್ಡ್ ಶಾಲ್ ದೆತ್ತೊಂಡೆ. ಇಂದುಲ ಸೇಮ್ ಅವ್ವೆ ಮೆಟೀರಿಯಲ್, ಸೇಮ್ ಮೆಟೀರಿಯಲ್. ಅಂಚ ಮಸ್ತ್ ಇಷ್ಟ ಆಂಡ್ ಎಂಕ್ ರಡ್ಡ್ ಶಾಲ್ ಅವೇದು. ಬೊಕ್ಕ ಯಾನ್ ದೆತ್ತೊಂಡೆ ಇಂದು ಗುಂದು ಅವೆ ಹೋಳಿಗೆ. ಅಲ್ಪ ಮನೆ ಹೋಳಿಗೆ ಫೇಮಸ್ ಅತ್ತೆ ನೆಟೆ. ಅಂಚ ಇದು ದೆತ್ತೊಂದೆ ಹೋಳಿಗೆ. ಅವು ನಾನ ತಿನ್ನೋಡು ಎಂಕುಲು ಎಂಕಲ ಅದು ಕಾಯಿ ಹೋಳಿಗೆ ದೆತ್ತೊಂಡ. ಅಂಚ ಅವು. ಬೊಕ್ಕ ದಾದೆ? ಬೊಕ್ಕೊಂಜಿ ಸ್ಪೆಷಲ್ ಲಾಸ್ಟ್ ಕೊಂಚ ಐಟಮ್ಸ್ ದೆತ್ತೊಂಡೆ. ಅವು ಎಂಚ ಉಂಡೊಂದು ಪಲ್ಲೆ ಅವೆ. ಎಂಕ್ ಇಷ್ಟ ಆಂಡ್ ಮಾತ್ರ ನಿರ್ಮೀರು. ದಾಯೆ ಪಂಡ ರಾಶಿ ಉಂಡು ಇಲ್ಲಡು ಬ್ಯಾಗ್. ಪೋಯಿನಲ್ಪ ಪೋಯಿನಲ್ಪ ದೆತ್ತೊನ್ನು, ಓಡೆಲ್ಲ ಪೋನಾಗ ಪತ್ತೊಂದುಜಿ, ಖಾಲಿ ದೆತ್ತೊನ್ನು. ಶೋಕ್ ಉಂಡು ಮಸ್ತ್. ಬೊಕ್ಕ ಉಲಾಯಿ ಮಸ್ತ್ ಸ್ಪೇಸ್ಲ ಉಂಡು. ಒಂಜಿ ಜಿಪ್ ಉಪ್ಪುನಿ ಇಂಚ ಒಂಜಿ ಜಿಪ್ ಉಂಡು. ಬೊಕ್ಕ ಒಂಜಿ ಎಲ್ಯ ನಮಕ್ ಇಂಚ ಕಾಸ್ ಮಾತ ದೀವರೆ ಅಂಚ ಒಂಜಿ ಜಿಪ್ ಉಂಡು. ಅದೇ ಅಂದೆ ಎಂಚ ಟ್ರೆಡಿಷನಲ್ ತೋಜುಂಡೆ. ಇಂಚ ಪಾಡುಂಡೆ. ಹಾ, ಇಂಚ ಪಾಡುಂಡಲ್ಲ ಶೋಕ್ ತೋಜುಂಡು. ಎಂಕ್ ಇಂಚ ಪಾಡ್ರೆ ಇಷ್ಟ. ಇಂದು ನಮ್ಮ ಸಾರಿಗೆ ಮತ್ತೆ ಮಸ್ತ್ ಶೋಕ್ ತೋಜುಂಡು. ಇದಕ್ಕೆ ಏತ್ ಕೊರ್ನಿ ಪನ್ನೆಗೆ? 250, 250. ಬಟ್ 250 ಗಾವಲಿಂದ ಉಂದೆ ಪಂಡ ಎಡ್ಡೆ ಉಂಡು. ಮಸ್ತ್ ಒಂಥರ ಬ್ಯಾಗ್ ಟ್ರೆಡಿಷನಲ್ ಟಚ್ ಕೊರ್ಪುಂಡು. ಅಂಚ ಇಷ್ಟ ಆಂಡ್. ಈತ್ ಮಾತ ದೆತೊಂಡೆ. ಹೌದು, ದಾರ ಖಾಲಿ ಒಂಜಿ ತಿರ್ಗೊಂದು ಬಕ್ಕಂದು ಪೋಯಿನಿ ಆಂಡಲ ಈತ ದೆತೊಂಡೆ. ಬಟ್ ನಾನು ಶಾಪಿಂಗ್ ದಡೆಲ್ಲ ತೊಂಬಂಡ ಕೇನಾನೆ ಬೊಡ್ಚಿ. ಪಂಡ ಇಂಕ ಕ್ರೇಜ್ ಶಾಪಿಂಗ್ ದ ಎಂಕಂದತ್ತು ಮಾತ ಪಂಡುಲೆಗಲದೆ. ಓಕೆ, ನಿಕ್ಕೆ ಒಂದು ಬ್ಯಾಗ್ ಇಷ್ಟ ಅಂಡ ಪಲ್ಲೆವೆ, ಶೋಕುಂಡ ಪಲ್ಲೆ. ಓಕೆ, ಡೇ ಇನ್ನಿತ ಬ್ಲಾಗ್ ಮುಗಿತಂದಿಲ್ಲ. ನಿಕ್ಲಗೆ ಇಂತ ಬ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪಲೆ. ಅಂಚೆನೆ ಏತ್ ನಿಕ್ಲ್ ಕಮೆಂಟ್ಸ್ ಮನ್ಪರ, ಏತ್ ನಿಕ್ಲ್ ಲೈಕ್ಸ್ ಕೊರ್ಪರ, ಆತ ನಮ್ಮ ಚಾನಲ್ ಬೇತಕ್ಲಿಗೆ ರೀಚ್ ಆಯ್ರೆ ಹೆಲ್ಪ್ ಆಪುಂಡು. ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಪನ್ಪನ ಪೇಜ್ ಉಂಡು, ಮಾತೆಲ್ಲ ಅವ್ರು ಫಾಲೋ ಮನ್ಪುಲೆ ಪನೊಂದು ಇಂತ ಬ್ಲಾಗ್ ಮುಗಿತೊಂದಿಲ್ಲ. ಬಾಯ್. ಪೊಣ್ಣುಲೆಗ್ ಒವ್ವೆ ಒಂಜಿ ಪೊಸತ್ ಡ್ರೆಸ್ ಆವಡ್, ಬ್ಯಾಗ್ ಆವಡ್, ಚಪ್ಪಲ್ ಆವಡ್, ಎಂಚಿನ ಕನತೆರಡಲ ಅವೆನ್ ಕನ್ನಡಿದೆದುರು ಪಾಡ್ದು ಟ್ರಯಲ್ ಮಂತ್ ತೂಯಿಜಿಂಡ ಆತ್ ನೆಟ್ ಅಕ್ಲೆಗ್ ಸಮಾಧಾನ ಇಪ್ಪುಜಿ. ದಾಯೆ ಪಂಡ ಯಾನ್ ಅವ್ವೇ ಕೆಟಗರಿದಾಲ್. ಎಂಕ್ ಒಂಜಿ ಒವ್ವೇ ಒಂಜಿ ಪೊಸತ್ ಐಟಮ್ಸ್ ಬಂತುಂಡಲ ಅವೆನ್ ಕನ್ನಡಿದೆದುರು ಪಾಡ್ದು ಟ್ರಯಲ್ ತೂದು ಇಲ್ಲದಕುಲು ಶೋಕುಂಡು ಪನ್ನೆಟ್ಟ ಎಂಕ್ ಸಮಾಧಾನ ಇಪ್ಪುಜಿ. ಅಂಚಾದ್ ನಮ್ಮೆಟ್ ಏರ್ ಮಾತ ಇಂಚ ನಿಕ್ಲ್ ಮನ್ಪುವರ, ಎಂಕ್ ತಪ್ಪಂದೆ ಕಮೆಂಟ್ ಪಾಡ್ಲೆ ಪಂದ್ ಪನೊಂದುಲ್ಲೆ.